ಫ್ರೆಂಡ್ಸ್ ಯಾನಿಕಲ್ ನಮ್ಮ ದರ್ಶನ್ ಕಯ್ಯಾರ್ ನಮ್ಮ ಟೂರ್ ಬಂತು ಯಾರು ಮಾತಾರ ಒಂದು ಇಂಟ್ರೊಡಕ್ಷನ್ ಅವ್ರ ನಮ್ಮ ಟ್ರಿಪ್ ಇಂದು ಸ್ಟಾರ್ಟ್ ಆಂಡ್ 5 ಗಂಟೆ ಆತಿಜಿ 4:45 ಅಣ್ಣ ಐತೆ ಫಿದ್ದಾಡಿ ನಮ್ಮ ಐತೆ ದಾದ ಕಾಲೇಜ್ ಉದಾರಿ BVM ನಾನು ಐತೆ ಪಂಪೆಲ್ಡ್ ಸ್ಟಾಪ್ ಅಷ್ಟೇ ಪಂಪೆಲ್ಡ್ ಮಸ್ತ್ ಜನ ಒಳ್ಳೆರು ಇಂದು ಈ ಸೈಡ್ ಇದು ಜನ ಒಳ್ಳೆರು ಮಸ್ತ್ ನಾನೈತೆ ಪಂಪೆಲ್ಡ್ ಜನ ಒಳ್ಳೆರು ಇಪ್ಪಡಿಯ ಜಿಗ್ಗ ಅದು ಐತೆ ಏಟ ಬಂಡ್ಲೆ ಡಿಜೆ ದಿಯರು ಡಿಜೆ ಡಿಜೆ ಏ ವಿಶ್ವತ್ ವಿಶ್ವತ್ ಐತೆ ನಮ್ಮೈತೆ ಬಿದವಂದುಲ್ಲ ಬಕ ಟೂರ್ ಟ್ರಿಪ್ ಬಗ್ಗೆ ಮಾತ್ರ ಓಪಣ ಮಾತ್ರ ಅಣ್ಣ ಇನ್ನೆಲ್ಲ ಕರ್ದ ಟ್ರಿಪ್ ಬಗ್ಗೆ ಮಾತಾಡ್ರ ಕಡೆ ಮೆಲ್ಲ ನಿಖಿಲೆಲ್ಲ ಕರ್ದ ಮಾತಾಡ್ರ ನಾಲೆಜ್ಜ ಅಂಜನ ಕುಲ್ಲ ಅಂಚನೆ ಕಾಲ್ ಪ್ಲೇ ಮಾತಾಡಿಲ್ಲ ಆಗಲ ಬರೋಡ ಆತ ಇದೆ ಕಾರ್ ಸೀಟ್ ಅದ ಆಮೇಲೆ ಕಾರ್ ಸೀಟ್ ಹತ್ತಿಯ ಆಮೇಲೆ ಹೋಪಿನಿ ತೂಕ ಏರ್ ಮಾತ ಬರ್ಪೇರು ಇರ್ತುಕೊಳ್ಳೋಡು ಪದ್ಯ ಬಂದ್ರೆ ಅದಕ್ಕೆ ಅವೇರು ಬಾಲೆ ಈ ಕರ್ ಬೋಡಿ ಹಾ ಚೀಟಿ ದೇವಲೆ ಬೇತೆ ಬೇತೆ ಹಾ ಆ ವೈಷ್ಣವಿಗೆ ಆಯ್ತು ಹಾ ದೆಪ್ಪು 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 ದೆಪ್ಪಡಿ ದೆಪ್ಪಡಿಯ ಹಾ ಕೊರು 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 ಯಾವ ಯಾವ ಹಾ ಕೊರು ಕೊರು ವಿಡಿಯೋ ರೆಕಾರ್ಡಿಂಗ್ ಉಂಟು ಹಾ ಅಶ್ವಿನ್ ಬಾರಿಗೆ ಎಲ್ಲಪ್ಪ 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 ಒಣ್ಣೋಡೆ ಎಲ್ಲಪ್ಪ ಒಣ್ಣೋಡೆ ಎಲ್ಲಪ್ಪ ಎಲ್ಲಪ್ಪ ಅಂದ್ಯ ಎಲ್ಲಪ್ಪ ಸಾಂಗ್ ಅಂದ್ಯ ಅವಿಜ್ಜಿ ದಾದೆಯ ಒಂಜಿ ಸಾಂಗ್ ಮಾಡಿ ಎಲ್ಲಪ್ಪ ಎಲ್ಲಪ್ಪ ಸಾಂಗ್ ಮಾಡಿಯ ನಾಳೆ ಇನ್ನು ಏ ಭಜನೆ ಮಾಡು ದಾಳ ಒಂದು ನೀನು ಭಜನೆ ಮಾಡು ಎಲ್ಲಪ್ಪ ಮಣಪುದೇ ಸಾಂಗ್ ಹಾ ಓಕೆ ಓಕೆ ಹಾ ಓಕೆ ಸೆಟ್ ಹಾ ಒಟ್ಟೆ ವಣಕ ಹಾ ಸ್ಟಾರ್ಟ್ ಓಪನ್ ಬನ್ನಿ ಈಲ ವನ್ನೋಡು ಹಾ ಸ್ಟಾರ್ಟ್ ಅನ್ಬೇಕ ಹಾ ಬಂಡ್ಲೆ ಬಂಡ್ಲೆ ಬನ್ನಿಯ ದಾಳ ಒಂದು ಅದನ್ನ ಬೇಕಾ ಬಾತು ಎಲ್ಲಪ್ಪ ಏ ಕ್ಲಾಪ್ ತಗೊಳ್ಳಿ ಕ್ಲಾಪ್ ತಗೊಳ್ಳಿ ಏ ಕ್ಲಾಪ್ ತಗೊಳ್ಳು ಹಾ ನಿನ್ನ ಉಂಡಿಯಾ ನಿನ್ನ ವೀಡಿಯೋ ಉಂಡು ಎಲ್ಲಪ್ಪ ನಿಗೆ ಬೇಗ ಬೇಗ ಅवर्ची अवर्ची आई टाइप पड़िया अश्विन सुधन्या
ಬನ್ನಿ ಏ ಬನ್ನಿ ಓ ಸುಧನ್ಯ ಇಜ್ಜಿ ಬನ್ನೋಡೆ ಅಂಚ ಬುಜ್ಜಿ ಒಟ್ಟಿಗೆ ಓ ಬನ್ನಿ ಕಾಲ ಒಂದು ಎಲ್ಲಿದೆ ಬಲ್ಲೆಯ ಎಲ್ಲಿ ಕ್ಲಾಪ್ ಎಲ್ಲ ಬರ್ಬೋದು ಗೊತ್ತಾ ಆತೇನಾ ಏ ಬಣ್ಲೆ ಫುಲ್ ಬಣ್ಲೆ ಆತೇನಾ ಅಂಡ್ ಕ್ಲಾಪ್ ಬೆಸ್ಟ್ ನನ್ನ ಸಾಂಗ್ ಸ್ಟಾರ್ಟ್ ಆಂಟಿ ಡಿಜೆ ಬಲ್ಪ್ ಬರೋ ಒಂದುಂಡು ಫ್ರೆಂಡ್ಸ್ ನಮ್ಮೈತೆ ಫಸ್ಟ್ ಚಾರ್ಮಾಡಿ ಬಂದಿಲ್ಲ ಚಾರ್ಮಾಡ್ ಕೆಲವು ಟೂರಿಸ್ಟ್ ಪ್ಲೇಸ್ ಉಂಡು ಅಲ್ಪ ತೋದು ಬೊಕ್ಕ ರಾಣಿ ಜರಿ ಸ್ಪೆಷಲ್ ಅದೇ ಉಂಡು ಐನು ಪನ್ನೀರ ಬಂಡ ಮಸ್ತ್ ಉಂಡು ಐನು ನಿಕ್ಲಿಗೆ ತೋಚಾವ ಅವು ಬೊಕ್ಕ ಕಲಸ ಬೊಕ್ಕ ಒಣಸದ ಉಂಟು ಒಣಸಿತ್ತೆ ಅದು ಒಣಸತ್ತು ಆಯ್ತೆ ಬರುಂಟು ಅವು ಅದು ನಾನೈತೆ ಮಸ್ತ್ ಉಂಡು ತಿರ್ಗಿರೆ ಇನ್ನು ನೈಟ್ ಅವ ಅದು ಎಂತೆಲ್ಲ ತಿರ್ಗದು ಇಲ್ಲಿ ಲಡತ್ನಾಗ ಎತ್ಕೊಂಡೆ ಒಂದು ಇಮ್ಯಾಜಿನೇಷನ್ ಎಲ್ಲ ಇಚ್ಚಿ ಆಂಡಲ್ಲ ಐತೆ ನಮ್ಮ ತಿರುಪತಿ ಜನ ಐತೆ 23 ಜನ ಉಳ್ಳ ಟೋಟಲ್ ಬಸ್ ಫುಲ್ ಆತಂಡು ಸೀಟ್ ದೀಕ್ಷಾ ಮಾತ್ರ ಆಳು ಸಿಂಗರ್ ಅವ ನಿಖಲ್ ತುಳಿಲೆಕ್ಕ ಆತು ಒಂಜಿ 3 ಡೇರ್ ಲೆಜೆಂಡ್ ಉಗರ್ ಇಂದು ಕಮ್ಮಿದ ಡ್ಯಾನ್ಸರ್ ಕಮ್ಮಿದ ಬೆಲ್ಲಿ ಡ್ಯಾನ್ಸರ್ ಇದು ಯಾನ್ ಡೀಟೇಲ್ಸ್ ಪಣ್ಣೊಂದು ಹೋಗ್ಬೋದು ಬುಕ್ಕ ಇನ್ಸ್ಟಾಡ್ ಸರ್ಚ್ ಮಾಡ್ತೇನೆ ಆಯ್ಕು ಬಡಸ್ ಅಂತ ಗುರು ಅಂದೆ ಯಾರ ಕಲ್ಪ ಬೆಲ್ಲಿ ಡ್ಯಾನ್ಸ್ ಹೆಂಗೆ ಗೊತ್ತುಂಟ ಈ ಕಲ್ಪದ ಅಂಜತ್ತ ಅಲ್ಲಿ ಕಲ್ಪದಲ್ಲ ಆಂಡ ಹಿಂಗೆ ಅರ್ಥ ಆಗ್ತಿತ್ತು ಅವು ಇಂಚ ಆಡೇರು ಅಂತ ಓಕೆ ನಮ್ಮ ಆಡೆ ಹೋಯ್ ಬಕ್ಕ ಬ್ಲಾಗ್ ಕಂಟಿನ್ಯೂ ಮಲ್ಪಕ ಅದ ದೀಕ್ಷಾ ಈ ಮಾಡಿಲಕ್ಕ ಅಂದು ಹಾಲು ಮಾಡಿಲ್ಲಕ್ಕ ಎಲ್ಲ ಬಾಯ್ಕಿ ಜೈ ಮೋಜಿ ಫ್ರೆಂಡ್ಸೇ ಇರುತ್ತೆ ದಾದ ಕತ್ತೆ ಮಾರ್ರೆ ಹೌದು ಚುಂಡಿ ಅದ ತಾಳಮ್ಮ ನೋಡ್ಸಿ ಡಾಗಿ ಮೋಡ್ನೆಲ್ಲ ಕಣ್ಣೆ ಉಂಟು ಹತ್ತು ಬೋತು ಬರೋದಿತ್ತು ಫೈನಲಿ ನಮ್ಮ ಫುಡ್ ಮಾತ್ರ ಬರೋದುಂಟು ಏ ಮುಲ್ಪ ವರ್ಷ ತಿರ್ತು ಬೈ ನಮ್ಮ ಐತೆ ಫುಡ್ ಮಲ್ಪೇರ ಈಡೆಗೆ ಬೈದ ಈಡೆ ಬುದ್ಧರು ಚಾರ್ ಮಾಡಿ ನಮ್ಮ ಫುಡ್ ಮಲ್ಪಿನಿ ಚಾರ್ ಮಾಡಿ ಅಲ್ಪ ಬಂಡ ಚಾರ್ ಮಾಡಿ ಉಂಟು ಬುಧರ್ಲ ಓಕೆ ಇತ್ತೆ ಫುಡ್ಡಿಗೆ ಮತ್ತೆ ರೆಡಿ ಆಗ್ತೀರಿ ನಮ್ಮ ಬಾಯ್ಸ್ ರೆಡಿ ಆಗ್ತೀರಿ ಸ್ಪೆಷಲ್ ದಾದ ಬಂಡ ಯಾವುದು ಉಂಟು ಸ್ಪೆಷಲ್ ಇಡ್ಲಿ ವಡೆ ಚಟ್ನಿ ಕದಿ ಪುಲ್ಲ ಉಂಡು ಬೊಕ ಚಾಯ್ ಯಾನ್ ಚಾ ಬರ್ಪು ಜೊತ್ತ ಎಂಕ್ ಕಾಫಿ ಅವಡ್ ದಾದ ಮಲ್ಪೀನಿ ಕಾಫಿ ಇಜ್ಜಿ ಇಜಿಲ್ಲ ಯಾ ಚಾ ಬರ್ಪು ಇಜ್ಜಿಯ ಏ ಕಮ್ಮಿದ ಓಕೆ ಸರ್ವ್ ಮಲ್ಪದ ಓಕೆ ನಮಗೆ ಸರ್ವ್ ಮಲ್ಪೇರುಂಡು ಅಂತ ಹೋಗ್ತೀನಿ ಕವರ್ ಅನ್ಬೋದು ಎಕಡೆ ಏನಂದಿತ್ತೆ ಒಂದ್ ಜನ ಕವರ್ ಅನ್ಬೋದು ಓಕೆ ಬಡ ಪುಣ್ಣಗಳು ಮಸ್ತ್ ಜನ ಒಳ್ಳೇರು ಯಾನ್ಲ ಒಳ್ಳೆ ಬಾಡಿ ಒಂದು ಬಾಡಿ ವೈರಲ್ ಅನ್ಬೇಕ ಎಂದು ಐತೆ ವಿಡಿಯೋ ಮಾತ್ರ ಇದನ್ನ ಬಾಡುದಲ್ಲ ಅಂಚ ವಿಡಿಯೋ ಓಕೆ ಯಾವ ಜಾಸ್ತಿ ಓಡ್ಸಿ ಓಕೆ ಯಾನಿತ್ತು ನಾನು ತಿನ್ಪೆ ಹೆಂಗೆ ಬಡ ಹಾಕೊಂಡು ಬಾಯ್ ಗುರು ಈಕ್ ಮರ್ಲತ್ ಎಡ್ಡೆ ಸಮಾಜ ಸೇವಕಿ ನಕಲತ್ತ ಅಂಚದು
ಅಂಚತ್ ಎಡ್ಡ ಸಮಾಜ ಸೇವಕಿ ಆತ ಅಂಚ ಬಂದಿನಿ ನಾನು 60 ರೂಪಾಯಿ ಐತೆ ಇಜ್ಜಿ ಬಬ್ಬೆ ಬಾಡಿ ಇಸ್ರೋ ತಕ್ಲ ಬಡಿಯರ ಅದು ಕಾಂಡೆ ಕಾಂಡೆ ನಮಕಿಜ್ಜ ಹಾ ಹಾ ವಾಟರ್ ಫಾಲ್ಸ್ ಅಪ್ಪ ಇಂದು ಓಡೆ ಮುಟ್ಟು ಉಂಡಿಯಾ ರಾಣಿ ತೂತು ಪಲ್ಲೆ ವರ್ಷ ಇತ್ತಲ್ಲ ಮುಲ್ಪ ಡಾಗ್ ಎತ್ತಿದ್ದು ಮೊಬೈಲ್ ತತ್ತಾನ ಮಂಗವು ಲಕ್ಕಿಯ ಲಕ್ಕಿಯ ಸ್ವಲ್ಪ ಜನ ಮಸ್ತ್ ಉಂಟು ಬಂಡ ಗಾಡಿ ಮಸ್ತ್ ಉಂಟು ಅಂಚ ಅದು ಮಂಕೀಸ್ ಮಾತ್ರ ಉಂಟು ಮಲ್ಲ ಮಂಕಿ ಮುಲ್ಪನೆ ಉಂಟು ನಾವು ಆಟೆ ಬೋಡಿ ಅಂಚನೆ ಹಿಲ್ ಕ್ಲೈಂಬಿಂಗ್ ಮಲ್ತಂದು ಅಂಚ ಮೂಲೊಂದು ಫೋಟೋ ಶೂಟ್ ಆಂಡು ಅಣ್ಣ ಪಿದಾಡ್ನಿ ರಾಣಿ ಜಾರಿಡು ದಾದ ಮೊತ್ತ ಉಂಡು ತೋಡು ಮಳ್ಳೊಂಜಿ ಊಪ ಅಂಟುಂಟು ಅದು ಬತ್ತೋದು ವಾಟರ್ ಫಾಲ್ಸ್ ಮಾತ್ರ ಉಂಡು ಮಾತ್ರ ಸ್ವಿಮ್ಮಿಂಗ್ ಅಲ್ಪರ ಆಗುದು ಆತ್ಮಲ್ಲ ಇಜ್ಜಿ ಆಂಡ ಸಿಂಪಲ್ ಅದು ಮಜೆ ಉಂಟು ಪೋಲೆ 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 ಯಾವ ಲೇಟ್ ಉಂಡು ಬೇಗ ಬೇಗ ಬಲೆ ಬಲೆ ಬಂಡ್ಲೆ ಬಂಡ್ಲೆ ರಿಂಗ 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 ಬಂಡ್ಲೆ ಯಾನ್ ಅಲ್ಪ ರಾರಿ ಆ ಬಂಡಿಯಾಗ ಮಾತ ಸಾರಿ ಹಾ ಆಕ್ಷನ್ ಮಲ್ಪ ಊರು ಊರು ಆ ಮೂವಿ ಅಂಚತ್ತಿ ಇಪ್ಪಡು ಅಲ್ಲೇ ಈಗ ಮೂಗ ಬಂದ ಬೇಗ ಕೋಟ್ ಮಾಡುದು ಹೋಗ್ಯಾ ಎತ್ತಿನ ಭುಜ ಕ್ಲಾಪ್ಸ್ ಕೊರೋಡಿಯಾ ಇವಾಗ ಭಕ್ತಿ ದೇವಸ್ಥಾನ ಬಾ ಬಾ ವಿಷ್ಣುವರ್ಧನಿ ಅವರು ಹಾ ಪರ ಗಾದೆ ಗಾದೆ ಉಪ್ಪಿಗಿಂತ ರುಚಿ ಬೇರೆ ಇಲ್ಲ ಉಪ್ಪು ಬುಗರಿ ಚಕ್ರವರ್ತಿ ಏರ್ನ ರಾಜಕುಮಾರ್
दादा अंचल मूवी उंडे बेबी ब्रेकअप अभी स्टोरी बाबा बेबी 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 आलना अंदी अंदिया विजया देवा गुंडी मारे मेल पड़ी इंद बोर्ड गोता हंपत्ने मत बस पड़ी बस आने सैड ಇದು ಅಜ್ಜನ ತೋಮಣ್ಣ ರೋಡ್ ಐತಕ್ಕೆ ಅಂತ ಬಾರಿ ಮೇಲೆ ವ್ಲಾಗ್ ಅಲ್ಲ ಈ ಸ್ಥಿತಿ ಇಟ್ಲ ವ್ಲಾಗ್ ಇರ್ತದ ಮಾರೆ ಅಲ್ಲ ಇಪ್ಪಡಿ ಸಾರಿ ಮುಂಕು ಮುಟ್ಟ ಅಂತ ರೋಡ್ ಸೂಪರ್ ಟ್ರಾವೆಲ್ ಅಂತ ತಿಂದು ಬಂಡ್ಲೆ ಮಾತಾರಲ್ಲ ಬಂದಿಡ ತಿನ್ನ ಬಾಯಿಡ ಬರ್ರ ಬಾಕಿ ತಿನ್ನ ಒಂಚೂರು ಬಂದಿಡ ಬಾಯಿಡ ನೆಕ್ಸ್ಟ್ ಲೆವೆಲ್ ಡ್ರೈವಿಂಗ್ ಇಲ್ಲ ಮತ್ತೆ ನಾನು ಅರ್ಥಂದು ಹೋಗ್ತೀನಿ ನಾನು ಟ್ರಕ್ಕಿಂಗ್ ಆದಿಪ್ಪೋಡು ಆಕಲು ಬರಾಡಿಯಾ ಆಕಲು ಬರಾಡಿ ಇಡೇ ಬರ್ತೀನಿ ಭೂತ ಆಯ್ತು ಕೊಂಡಾರನ ಎರಡು ಬಸ್ಗೆ ದೂತೆಯ ಹೌದಪ್ಪಿಯ ಇತ್ತ ಕ್ಲೈಮೇಟ್ ಸರಿ ಉಂಟು ಚಳಿ ಅತಿ ಬೆಚ್ಚಗ ಮತ್ತೆ ಬೋಟ ಅವು ಬೋಟ ಉಂಡಿಯ ಅಪ್ಪ ನನ್ನ ಒಂಚೂರು ಟ್ರಕ್ಕಿಂಗ್ ಉಂಟು ಟ್ರಕ್ಕಿಂಗ್ ಅದು ರಾಣಿ ಜರಿಗೆ ಒಪ್ಪಿನಿ ರಾಣಿ ಜರಿಗೆ ಬಾಬೆ ಮಾಡ್ಲೆ ಓ ಜಬೆ ಚಲ್ಲ ಬಾರ ಟಿಕ್ಲು ಎಂದು ಡಿಸ್ಕವರಿ ಚಾನಲ್ ತೋಚಾಣ ಒಪ್ಪಿನಿ ಇಂದು ಲಾಯ್ತೊಂದು ಬೋರ್ಡ್ ಮಾತಾಡಲ ಬೋಲೆ ಜನ ಮಸ್ತ್ ಉಂಟು 23 ಜನ ಏ ಕಮ್ಮಿದ ಬೇಗ ಬಲೆ ಓ ವಾಮಿಟರ್ ಉಂಟು ಅಬ್ಬೋ ಟ್ರಕ್ಕಿಂಗ್ ಅಬ್ಬೋ ಟ್ರಕ್ಕಿಂಗ್ ನೀವು ಬೋಲೆ ಓ ನನ್ನ ಮಿತ್ತು ಅಲ್ಪ ಕದ ರಾಣಿ ಜರಿ ಗತ್ತಿಯ ಫುಲ್ ಸ್ಮೋಕಿ അതുണ്ട് വാത്തർ റാബു ജോടെ വാത്തർ ഞാൻ വെത്ത് പോലെയാ അപ്പൊ ഈ കുതിരയുടെ പോപ്പല്ല ഇജ്ജ മുർബ മസ്ത് ಜಾನಲ್ಲ ವ್ಯೂ ಪಾಯಿಂಟ್ ಎತ್ತ ಫೈನಲಿ ವ್ಯೂ ಪಾಯಿಂಟ್ ಗತ್ತ ರಾಣಿ ಜರಿ ಅಪ್ಪ ಇಂಕ ವಾತರ್ റാബു ಜಿಯ ಅಪ್ಪ ಯಾಡೆಗೆ ಹೋಯ್ಯ ವ್ಯೂ ಪಾಯಿಂಟ್ಗೆ ಸ್ವಲ್ಪ ಭಯಂಕರ ಕ್ಲೌಡ್ ಆತ ಕ್ಲೌಡ್ ಅದ ಫುಲ್ ಸ್ಮೋಕಿ ಆಗುಂಟು ಎಂತ ಆತಂಡಿಯಾ ಟ್ರಾವೆಲ್ ಬನ್ನಿಯಾ ಓ ಭಯಂಕರ ನಾಚಿಕೆತ ಇಪ್ಪಡು ಅಪ್ಪೋ ಇತ್ತೆ ಮುಲ್ಪ ಒಂಚೂರು ವ್ಯೂ ಪಾಯಿಂಟ್ ಉಂಟು ಐನು ಮದ ತೋಡು ಐನು ತೋದು ವ್ಯೂ ಪಾಯಿಂಟ್ ಅಲ್ಪ ಓ ವಯಸ್ಸು ಅವು ತೋಜ್ಜಿ ಕ್ಯಾಮ್ರಾ ಆತಲ್ಲ ಉಂಟು ಕ್ಲೌಡ್ ಅಪ್ಪ ಮುಲ್ಪ ಟಯರ್ಡ್ ಆಂಡು ಮಾತ್ರ ಅಲ್ಪ ಮಿತ್ತ ಬೊಕ್ಕ ಮಿತ್ತ ಒಂಜಿ ಏತ್ ಮಸ್ತ್ ಇತ್ತುಂಡು ಮಸ್ತ್ ಬಂಡ 7 ಕಿಲೋಮೀಟರ್ ಇತ್ತು ಆಂಡ್ಲ ಒಂಜಿ 500 ಮೀಟರ್ ಅವು ಹತ್ತು ನಡ್ತೆ ಬೊಕ್ಕ ಮೂಕು ಮುಟ್ಟ ಆಂಡಿತ್ತು ಅಮ್ಮಂಜಿ ಸೆಲ್ಫಿ ತೆಪ್ಪರ ಉಂಟು ಓಕೆ ನಾನು ಬರ್ತೆ ಅವ ಕೆಮ್ಮಡ್ದ ಆಳದ ಒಜ್ಜಿ ಅಲ್ಪೊಂಜಿ ಗುಡ್ಡ ಉಂಡು ಆಡದ ಒಜ್ಜಿ ಆತಲ ಉಂಡು ಅಪ್ಪ ಇಂಚು ಪ್ಲೇಸ್ ಅದ ಮಾದದು ಒಂದಿಲ್ಲ ಮಿತ್ತು ಹಾ ಇತ್ತ ತೋಚುಂಡು ಯಾಕಡೆ ತೋಚ ನಿಜಂಡು ಜೋದ ಗುಂಡಿ ಮಾರಿ ಅಲ್ಪ ಅದಿರ್ತು ಮೆಲ್ಲೆ ಮೆಲ್ಲೆ ಅಣ್ಣ ಮೆಲ್ಲೆ ತಿರ್ತದಿಲ್ಲಯ್ಯ ಮಳ್ಳ ಗುಂಡಿ ಅಪ್ಪ ಮಿತ್ತು ಬಲ್ಲೆಯ ಮಿತ್ತು ಅದನ್ನು ಜಾಗ ಇಜ್ಜಿ ಮುಲ್ಪ
ಯಾಲ್ ಬಂದು ಇಲ್ಲುಂಟ್ಯಾ ಮಾಮೂಲೆಡ್ ಯಾಣ ಮೂಲ ಕಟ್ಟಜಿ ಗುಡ್ಡಡು ಅಬ್ಬಾ ಇದು ಭಯಂಕರ ಫೋಟೋಗ್ರಾಫರ್ ಬಂಡ ಇಂಚ ಅವಡು ಇಂಚಿನೊಂಜಿ ಫೋಟೋಗ್ರಾಫರ್ ಓಳ್ಳ ತಿಕ್ಕಯ್ಯರು ಈ ಬಂಡ ಫೋಟೋಗ್ರಾಫರ್ ಬಂಡ ನಮ್ಮ ವಿಘ್ನೇಶ್ ಹೊಳ್ಳ ಅವಾ ಹಿಂದೇನು ಫೋಟೋ ಶೂಟ್ ಮಾಡ್ತೀನಿ ಭಯಂಕರ ಫೋಟೋಗ್ರಾಫರ್ ಏರಿಯಾ ಏರ್ನಾ ಅತ್ತೆ ನಾವು ಮಾತಾಡ ಲಂಚನೆ ಮಾಡ್ತೀನಿ ಒಂಚ ಲೆಕ್ಕಟ್ಟು ಇಜ್ಜಿ ಸಾಧಾರಣ ಅಂಚನೆ ಆತನ್ನು ಏರೇ ರೀಡ್ಸ್ ಅದಂಡು ಮಲ್ಪುಗ ಹೌದಂಡು ನಮ್ಮ ಆಡಿಗೆ ರಾಣಿ ಜಾರಿ ಬೋದ ಅಂಟೆ ನನ್ನ ಮಿತ್ತು ಬೋಪಿನಿ ಅಬ್ಬಾ ನನ್ನ ರಿಟರ್ನ್ ಒಡೆಗೆ ಬುದರು ಸಂಸ್ಥೆಗೆ ಬೋಪಿನಿ ಸಂಸ್ಥೆ ಓಕೆ ಈ ಕಾರ್ನರ್ ಎಲ್ಲರೂ ಆಯ್ತಾ ಓಕೆ ನಾನೊಂದು ಪ್ಲೇಸ್ ಉಂಟು ಅಲ್ಪ ಇಂಚ್ ಉಂಟು ಪ್ಲೇಸ್ ಹೋಗ್ಬೇಕಾ ವೆಯ್ಟ್ ಆಡ್ಪ್ಲೆ ಅದೇ ನಮ್ಮ ಮುಲ್ಪಾರ್ದು ಬಿದ್ದಾಡಿಯಾ ನಾನು ಸಂಸ್ಥೆಗೆ ಬೋಪಿನಿ ಸಮಸ್ಯೆಲ್ಲ ಸಂಸ್ಥೆನಾ ನಮಗೆ ಹ್ಯಾಂಗ ಮುಲ್ಕೊಂಡು ಓಕೆ ಪ್ಲೇಸ್ ಗೊತ್ತುಂಟ ಬ್ಯಾಂಕ್ ತರ ಬರೊಂದುಂಡು ಆ ತರ ಮಸ್ತ್ ಉಂಟು ಎಟ್ಟು ಜಬ್ಳೆ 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 ಫೋನ್ ಮಸ್ತ್ ಹೊಡೆಕೊಂಡು ಅಡೆ ದೂದ್ ಬಲೆಯ ಹಾಂ ಅದೇ ಹತ್ತು ಕೊಟ್ಟರಿಕ ತಗೊಂಡಿ ಅಣ್ಣಿಕಲ್ನ ನಮ್ಮ ಎಕಡೆ ಕಾಂಡು ಬೇರೆ ಮತ್ತೆ ಅವ ಬಸ್ ಓಕೆ ನಮ್ಮೈತೆ ಒಣಸ ಉಂಡು ಕಲಸ ಉಂಡು ಒಣಸ ಮಲ್ತದಿತ್ತೆ ಬಸ್ ಹಿಡ್ಕೊಳ್ಳೋ ಅಂದ ಆಕಲ ಮಾತ ಆ ಸೈಡ್ ಹೋಗ್ತೇವೆ ನಾನು ಕಲಸ ಒಳ್ಳೆ ಒಂದು ಹಿಂದಿ ಕಲಸ ನಾನೈತೆ ಸಮೋಸ ಅದೇ ಸಮೋಸ ನಾನು ಹೋಗ್ತೀನಿ ಹೆಂಗ್ ಗೊತ್ತಿದ್ವಿ ಸತ್ಯ ಸಮೋಸ ಉಂಡು ಆಡೆಗೆ ಹೋಗ್ತೀನಿ ಅಲ್ಪ ಅದನ್ನು ಗೊತ್ತುಂಟಿ ಅಲ್ಪ ಒಂದಿ ತಿರ್ಗೆರೆ ಮಾತ ಉಂಡು ತಿರ್ಗೆರೆ ಹೋದು ಚಿಕ್ಕ ಮಲ್ಪೋಣಿ ಪಕ್ಕಡೆ ಹತ್ತಿಯ ಮಗ ಅದ ತಿರ್ಗೆರೆ ಮಾತ ಇಚ್ಚ ಅಲ್ಪ ತಿರ್ಗೆರೆ ಮಾತ ಉಂಡು ಬಕ್ಕ ನಮ್ಮಲ್ಲಿ ಡಿಜೆ ಉಂಟು ಲಾಸ್ಟಿಗೆ ಡಿಜೆ ಒಂದು ಚಿಕ್ಕ ಮಲ್ಪೋಡೆ ಯಜ್ಞ ಅಲ್ಪ ತಗೊಂಡಿಲ್ಲ ಅಲ್ಲಿ ಅಲ್ಪಡ್ದ ಮಾತ ಒಳ್ಳೆರು ಹೊಂಡ ಒಳ್ಳೆರು ನಮ್ಮ ಡ್ರೈವರ್ ದೋಜ್ಜರು ಯಾರು ಅಲ್ಪ ಒಳ್ಳೆರು ಅಜ್ಜ ಒಣಸಿಗೆ ಹೋಗ್ತಾರ ನಮ್ಮ ಲೆಕ್ಕ ವೆಜ್ ಜಪ್ಪುಚಿ ನಮ್ಮ ವೆಜ್ ಉಂಡಿನಿ ಬಕ್ಕದ ಅನ್ಬಿನಿ ವೆಜ್ ಬಂಡ ಪಲ್ಲವಲ್ಲ ಶೀರಲ್ಲ ಗಮ್ಮತ್ತಿತ್ತು ಬಕ್ಕ ಪನ್ನೀರ ಮಸ್ತ್ ಉಂಡು ಪನ್ನೀರ ಬಂಡ ಟೈಮ್ ಇಜ್ಜಿ ಮುಲ್ಪ ಮಿಕ್ಲು ಬಬ್ಬೆ ಆಡೋದು ಉಳ್ಳೇರು ಅಣ್ಣ ಕಾನ್ಸಂಟ್ರೇಷನ್ ಇಂದ ಹಾಪುಂಡು ದದಪುಂಡು ಬಂಡ ನಮ್ಮ ಇಂದು ಭಟ್ರು ಹೊಳ್ಳೆ ಪಾಪಯ್ಯ ಬಾಬಾ ದುಂಬದ ಬರಣಿ ಮಂತ್ರಿ ಓಕೆ ನಮ್ಮ ಒಂಜಿ ಸನ್ಯಾಸಿನ ಪಾಠ ಪಾಡ್ದೆ ಭಯಂಕರ ಜಿಗ್ಗ ಮಾಲ್ದೆ ಶಂಕ ಊದ್ರದು ಹೊಡಿತಿದ್ದೆ ಗಟ್ಟ ನಾಯಿ ಕನ್ನಡ ಮಾತು ಹೇಳವು ಕೈ ಕೋಡ ಅವನು ಒಂದು ಮುತ್ತು ಕೋಡ ಅದ ಮುಗಲ್ಲ ಈ ಪ್ಲೇಸ್ ತಪ್ಪದಾರ ನಮ್ಮೈತೆ ಸಂಸ್ಥೆ ಟೀ ಎಸ್ಟೇಟ್ ಟೀ ಹತ್ತು ಇದು ಕಾಫಿ ಎಸ್ಟೇಟ್ ಟೀ ಎಸ್ಟೇಟ್ ಅದು ಬೈಗ ಮುಲ್ಪ ಎಡೆ ವ್ಯೂ ಪಾಯಿಂಟ್ ಉಂಟು ಮಿತ್ತು ಓಪಿನಾಂಡ ಮುಲ್ಪಲ ಉಂಡು ಕ್ಲಿಯರ್ ಆವಣ ಮುಲ್ಪ ಕೊಲ್ಲದು ಹಾಂ ಈ ಬರೋಡಿಯಾ ಈ ಚಿನ್ನ ಪಕ್ಕ ಬ್ಲಾಗ್ ಕಂಪ್ಲೀಟ್ ಆಪುಚ್ಚಿ ಮಾತೆಲ್ಲ ಬೇಲೆ ಹಾಂ ಯಾವ ಜಾಸ್ತಿ ಸೇರವಲ್ಲಿ ನಿನ್ನ ಮನೆ ಅಕಲೋಟೆ ಮಿತ್ತು ಅಭಿನಿ ಐಟ ಹೋಯ್ಯ ಮಿತ್ತಡೆ
ಏ ಹೈಟ್ ಮಿತ್ತಿದೆ ಬಯ್ಯ ಮಲ್ಲ ಮಿತ್ತು ಬೈ ಅಲ್ಪದಾಗನ ಪೂಜಾ ಒಂದುಂಟಿಯ ಸಂಸ್ಥೆ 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 ಯಾಕಡೆ ಸಮೋಸ ಸಮೋಸ ಒಂದು ಬಂಡೆ ಅವು ಹಿಂದೆ ಪ್ಲೇಸ್ ಇಂದ ಸಮೋಸ ತಯಾರು ಬೋಲೆ ನಾವು ಕಟ್ಟೋದು ಸರಿ ಬಂತೆಯ ಸಂಸ್ಥೆದು ಬೇಗ ಮಿತ್ತು ಅಲ್ಲೇ ನವಕಾಯಿ ಜಾಸ್ತಿ ನವಕಾಯಿ ಹೊರಟು ನವಕಾಯಿ ಹೊರಟಿಯ ಹಬ್ಬ ಬರ್ತಿದ್ದೆ ಬರ ಅಲ್ಪ ಅಲ್ಪನೆ ಒಳ್ಳೆಯ ಬೇಗ ವಾಲಿ ಬೇಗ ವಾಲಿಪು ಆಂಡ್ ರೆಡಿಯಾ ಬೇಗ ಬೇಗ ಶಾರುಖ್ ಖಾನ ಹಾಚೊಂಟಿಯ ಪಾಣ್ಯ ಪಾಣ್ಯ ಸಾಂಗ್ ಪಾಣ್ಯ ವಾ ಜಿಂಗಲತ್ತು ಸರಿ ಪಾಣ್ಯ ಎಡ್ಡೆಡ್ಡೆ ಸಿಂಗರ್ ನಕಲ್ ಮತ್ತೆ ಒಳ್ಳೆರಿ ಅವಲ್ಪ ಅಂಚದು ದಾದಲ ಅವಾರ್ಡ್ ಈ ಫೋಟೋಗ್ರಾಫಿಗೆ ಒಂಜಿ ಅವಾರ್ಡ್ ಕೊರೋಡೆ ಕಮ್ಮಿಡ್ ಒಂಜಿ ಮಾಡಲ್ ಅನ್ಲ ಕೊರೋಡು ಫೋಟೋಗ್ರಾಫರ್ ಏ ರೀಲ್ಸ್ ಸ್ಟಾರ್ಟ್ ಅನ್ಪ್ಲೇ ರೀಲ್ಸ್ ಅವು ಸಾಂಗ್ ಅವು ಹಂಗೆ ಬ್ರಿಡ್ಜ್ ಎತ್ತಿಯ ಬೋಲೆ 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 ಏರ್ನ ಇಲ್ಲದ ಹತ್ತಿಯ ಅಲ್ವದಾಯ್ತೀನಿ ಬೋರ್ಡ್ ಇತ್ತೀನಿ ಮುಲ್ಪ ಮೊಬೈಲ್ ಬೋರ್ನ ದಾಳ ದಿಕ್ಕಂದು ಗಟ್ಟಿ ಹೊತ್ತೋಡ ಅವನು ಅಬೋ ಎಂಚಿ ಬೇಲೆ ಮಾದ ಬೇಲೆ ಯಾವ ಆಡೆಗೆ ಹೋದ್ ಬರ್ತೀನಿ ಎಡ್ಡೆ ಪ್ಲೇಸ್ ಇಯ ಸ್ವಿಮ್ಮಿಂಗ್ ಅಂತಾರ ಗೊತ್ತು ಇತ್ತೆಲ್ಲ ಆಗುದು ಚಂಡಿ ಅಂಡ ಶೂ ಚಂಡಿ ಅಂಡ ಟ್ರಿಪ್ ಅಂತ ಮುಗಿಂಡು ಆಮೇಲೆ ಸ್ಟೇಟ್ ಬ್ಯಾಂಕ್ ಹತ್ತಿಯ ಎಂಟೈತೆ ಟೂರ್ನ ಬಗ್ಗೆ ಬಂಡ್ಲ ಇದಲ್ಲ ಸೂಪರ್ ಅದ ಸೂಪರ್ ನಮ್ಮದು ರೀಲ್ಸ್ ಒಂಜತ್ತು ಏತ ರೀಲ್ಸ್ ಉಂಡು ಆಯ್ನಾತು ಬೇಗ ಬರ್ಪುಂಡು ಉಂಟ ಮರ್ಯಾದೆ ಹೋಗ್ಬಿಟ್ಟು ಇನ್ಸ್ಟಾಟ್ ಬರ್ಪುಂಡು ಮಾತೆಲ್ಲ ಸಪೋರ್ಟ್ ಮಾಡ್ಬಿಡ್ಲೆ ಬಕ್ಕ ನಮ್ಮ ಈ ಯೂಟ್ಯೂಬ್ಗೆಲ್ಲ ಅಂಚನೆ ಸಪೋರ್ಟ್ ಮಾಡ್ಬೋದು ಸಬ್ಸ್ಕ್ರೈಬ್ ಮಾಡ್ಬಿಡ್ಲೆ ಅಂಚೆ ನಿಗಳನ್ನ ಫ್ರೆಂಡ್ಸ್ಗೆಲ್ಲ ಶೇರ್ ಮಾಡ್ಬಿಡ್ಲೆ ನಮ್ಮ ಬೇತೆ ಬೇತೆ ಇಂದು ವ್ಲಾಗ್ಸ್ ಮಾತಾ ಬರೋದುಂಡು ಅವು ಮುಖ್ಯ ಮಾಡೋದು ಇವಾಗ ಲೈಕ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಬೋಡ್ಸಿಯ ಹಾಂ ಅಲ್ಪ ನಾನು ಇದಾಡ್ನಿ ನನ್ನ ಇಲ್ಲಾಡೆ ನನ್ನ ಒಂದು 2 ಗಂಟೆ ಉಂಟು 2 ಗಂಟೆ ಅದು ಇಲ್ಲಾಡೆ ಎತ್ತುವ ಮಾತ ಬಾಯ್ ಬಂಡ್ಲೆ ಬಾಯ್ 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 ನನ್ನ ಮಾತ ಬಡ್ದು ಹೋಪಿ ನನ್ನ ಸದ್ಯಕ್ಕೆ ದಿಕ್ಕೇರ್ ನೆಂಚಿ ಸ್ವಲ್ಪ ಕೇಳತ್ತ ಡೈಲಿ ದಿಕ್ಕು ಒಂದು ಬರ್ರೆ ಉಂಟು ಆಂಡ ಸದ್ಯಕ್ಕೆ ಬರ್ಪೂಜ ಒಂದು ವಾರ 2 ವಾರ ಹಾಂ ಓಕೆ ನಾನು ಐತೆ ವ್ಲಾಗ್ ಎಂಡ್ ಮಲ್ಪೆ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ಬಾಯ್ ಬಾಯ್ ಬಂಡ್ಲೆ ಬಾಯ್ ಓಕೆ